ಪರಗಡನ ಬಲದ ಮಲ್ಲ ಚಾನ್ಸ್ ತೆರಲು ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ತೆರಲು ನಕ್ರ ಮಹೋದರ ನಿವಾಸ 11:70 ಶ್ರೀ ಸಂತೋಷ್ ಶೆಟ್ಟು ಭಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಯರಮಾಳ್ ರೋಹಿತ್ ಹೈಡರ್ ಭಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಯರಮಾಳ್ ರೋಹಿತ್ ಹೈಡರ್ ಎ 12:59 ಬರ್ತಾರೆ ಪಡುಬಿದ್ರೆ ಕೆರಮ ಜಾರಿಗೆ ದಡಿ ಮನೆ ವಿತಾಂಶ್ ರತನ್ ಶರಣ 12:94 ಚಾನ್ಸ್ ತೆರಲು ಭೋಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಯರಮಾಳ್ ರೋಹಿತ್ ಹೈಡರ್ ಭೋಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಯರಮಾಳ್ ಸಿ 12:54 ಗೌರವಾನ್ವಿತ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲದ ಮಲ್ಲ ಕೊಳಚೂರು ಕೊಂಡಟ್ಟು ಎ ಯರಮಾಳ್ ಬರ್ಪಾಣಿ ಜಗನ್ನಾಥ್ ಶೆಟ್ಟರ್ನ ಬಲದಲ್ಲಿಯ ಚಾನ್ಸ್ ತೆರಲು 12:34 ಮೂಲ್ಕೆ ಕೆಳಗಿನ ಮನೆ ಚಾನ್ಸ್ ತೆರಲು ಮಾಮಾಜಿ ಏರೇ ಮೂಲ್ಕೆ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೆಳಗಿನ ಮನೆ ಸುರೇಂದ್ರ ಶೆಟ್ಟಿ ಯರಮಾಳ್ ರೋಹಿತ್ ಹೈಡರ್ನ ಬಾರಿ ಆತ್ಮೀಯರಾದೆ ಅವ್ರ ಮಲ್ಪುರ ಪ್ರತಿ ಒಂದು ಕೆಲಸ ಬಾರಿ ಪೊರ್ಲುಡ್ರ ಪಾಡಿ ಮನೆ ಪ್ರೇಮನಾಥ್ ಪರಗಡನ ಬಲದ ಮಲ್ಲ ಚಾನ್ಸ್ ತೆರಲು ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ್ ಪಡಗರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಇಚ್ಚಲಂಗೋಡ್ ಗಡಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡರ್ನ 13:74 25 ಜೊತೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆಯನ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡರ್ನ 12:84 ಬಲದ ಮಲ್ಲ ಚಾನ್ಸ್ ತೆರಲು ಯರಮಾಳ್ ರೋಹಿತ್ ಹೈಡರ್ನ 2ನೇ ನಂಬರ್ದ ಬಲದ ಮಲ್ಲರ್ಲು ಯರಮಾಳ್ ರೋಹಿತ್ ಹೈಡರ್ ಬಿ 12:23 ಕೂಳೂರು ಪಯ್ಯಲು PR ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೂಳೂರು ಪೊಯ್ಯೇಲು PR ಶೆಟ್ಟರ್ನ ಬಲದ ಮಲ್ಲರ್ಲು ಕೂಳೂರು ಪೊಯ್ಯೇಲು PR ಶೆಟ್ಟರ್ನ 13:09 ಸುಕುಮಾರ್ ಶೆಟ್ಟರ್ನ ರೊಡನೆ ಬರದ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೊಳಚೂರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲದ ಮಲ್ಲರ್ಲು ಕೊಳಚೂರ್ ಕೊಂಡಟ್ಟು ಬಿ 13:32 ಎಲ್ಲೂರು ತೆಂಕರಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಶೆಟ್ಟರ್ನ 12:83 ಅಣ್ಣ ಮಂಗಲ್ ಕಮಲ ಮಲ್ಪನ ಅಧಿಕಾರ ತಿಕ್ಕೊಡು ನನಗೆಲ್ಲ ಅಧಿಕಾರ ಇಜ್ಜಿ ಯರ್ಮಾಳ್ ಪುನರ್ತೋಟ ವಿಚಾರಣೆ ಬರ್ತಾನೆ ರತ್ನಾಕರ ಜಗನ್ನಾಥ ಯರ್ಮಾಳ್ ವಿಘ್ನೇಶ್ ಪುನರ್ತೋಟ ರತ್ನಾಕರ ಜಗನ್ನಾಥ್ ಕೋಟೆ ಮುಟ್ಟಲ್ಲ ಎನಕಲ್ ನೊಟ್ಟು ಇನಿ ಕಾಂಡ ಮುಟ್ಟಲ್ಲ ವಿಘ್ನೇಶ್ ಭಟ್ರ 14:99 ಜವಾಬ್ದಾರಿ ಅರೆ ಮುಡ್ಪಿನ ಜವಾಬ್ದಾರಿ ಏನತ್ತಲ್ಲ ಬಲದ ಮಲ್ಲ ಚಾನ್ಸ್ ತೆರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದ ನಂದಳಿಕೆ ಸಿ 12:69 ಭಟ್ರನ ವಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1 ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ತೆರಲು ನಂದಳಿಕೆ ಎ 12:17 ಯರ್ಮಾಳ ಅಲಿಯಕೋಡಿ ಸಂಸ್ಕೃತಿ ದಿನೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಯರ್ಮಾಳ್ ಅಲಿಯಕೋಡಿ ಸಂಸ್ಕೃತಿ ದಿನೇಶ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಯರ್ಮಾಳ್ ಅಳಿಯಕೋಡಿ 14:04 ಕಡಪಾಡಿ ಅಚ್ಚಡ
ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಹತ್ತೂರು ಮನ್ಮಥ ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು. ಬಡ ಕರಡು ಬರೋದಿಪ್ರ ಹತ್ತೂರು ಮನ್ಮಥ ಜಯಶೆಟ್ಟನ 12:51. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡನೇನ ಬರದ ಬಲದ ಮಲ್ಲ ಚಾನ್ಸ್ ತೆರಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ಟ ನಟ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು. ಬಡ ಕರಡು ಬರೋದಿಪ್ರ ನಂದಳಿಕೆ ಬಿ 12-11. ಗುರ್ತರೆ ಎರ್ಮಾಳು ಎಲ್ಲದಡಿ ಮೂಡುಮನೆ ಮೀನಾಕ್ಷಿ ಕೊಟ್ಟಿರ ಕುಟ್ಟಿ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಎರ್ಮಾಳ್ ಎಲ್ಲದಡಿ ಮೂಡುಮನೆ ಮೀನಾಕ್ಷಿ ಕುಟಿರ ಕುಟ್ಟಿ ಶೆಟ್ಟರನ ಬಲದ ಮಲ್ಲ ವಿಭಾಗದ ಇರಲು. 13:48.